ఎక్కడ వస్తున్నావరా ఎక్కడ వస్తాను ಅಂದು ಹಿರಿಯರು ಹಿರಿಯರು ಮಾರ್ರೆ ಎಲ್ಲ ಕತ್ತಾನೆ ಯಾನು ಏರ್ದು ಗೊತ್ತಾ ಮರೆ ಹಿರಿ ಕೋಡಿ ಪಾತ್ರ ಅನ್ನೋದಿಲ್ಲ ಕಾಸು ಬಾಡ್ನು ಡಬ್ಬಿಗೆ ಡಬ್ಬಿ ಕಾಸು ಬಾಡ್ನಂತೆ ಪಿಕ್ಚರೇ ಕಾಸು ಬಾಡ್ನು ಪ್ರೊಡ್ಯೂಸರ್ ಯಾಳೆ ಮಾರ್ರೆ ಪ್ರೊಡ್ಯೂಸರ್ ಸರ್ ತಾತ ಸರ್ ಒಂದು ವೇಷ నువ్వు వేసేస్తుంది బేలే డ్రెస్ మరి ఒక బేల అల్పం ఎంత ఆరేది ఎప్పుడు ఎత్తా ಇರ್ತಲ್ಲ ಬೇಲೆ ಹೋಂದಿಲ್ಲರ బేల ಹೋದ ಬೇಲೆ ಬುಡಿಯ ರಾಬಜೆತ ಮರೆ ಎಂಚಿನ ಸರ್ ಅಂದೇ ಸರ್ ಪಿಕ್ಚರ್ ಬರಾಡು ಈರ್ ಪಾಡ್ನ ಕಾಸದ ಪಿಕ್ಚರ್ ಬರಾಡು ಸರ್ ಬೊಕ್ಕ ತುಲೆ ಬೊಕ್ಕ ಈ ಡ್ರೆಸ್ ಹತ್ತಿರಿ ಇರ್ ಕೋಟು ಬೂಟು ಶೂಟ್ ಮಾಡೋದು ಇರ್ಕೋರಿ ಸತ್ಯ ಗ್ಯಾರಂಟಿ ತುಲೆ ಇರ್ ಒಂಜಿ ಕೋಟಿ ಮಾಡ್ದಾರತ್ತ ಸರ್ ಕಾಸು ಡಬ್ಬಲ್ ಅವತ್ತ ಡಬಲ್ ಗ್ಯಾರಂಟಿ ಹಾಪುಣು ಸರ್ ಪಣ ತುಳು ಫಿಲ್ಮ್ ಗೊತ್ತು ತೈರಾಗಿ ತುಳು ಪಿಕ್ಚರ್ ಹೆಚ್ಚಿನ ಫಿಲ್ಮ್ ಸರ್ ಚಾ ಬಾರಿ ಶೋಕದ ಫಿಲ್ಮ್ ಒಂದು ಅವು ಕತೆ ಎಂಚಂಡು ಕತೆ ಬರು ಬರೆದಾತನ ಸರ್ ಕತೆ ಬರೆದಾತನ ಸ್ಕ್ರಿಪ್ಟ್ ಬರು ರೆಡಿ ಆತನ ಎಂಚಂಡು ಕತೆ ಎಂಚಂಡು ಎಂಚಿನ ಕತೆ ಸರ್ ಚಾ ಎಂಚಿನ ಕತೆ ಪಂಡ್ರೆ ಎಂಕು ನಾಳೆ ಮಗುರುಜಿ ಹೌದಾನೆ 10 ಶೋಕದ ಕತೆ ಸರ್ ಅಂದ ಸತ್ಯಮನ್ ಪಾ ಕತೆ ನಿರ್ಕೇಂಡ ಇರ್ ಬುಲಿಪಾರು ಹತ್ತು ಇಮೋಷನ್ ಇತ್ತಿನ ಕತೆ ಅಪ್ಪನ ಬೊರ್ಚ ಅಂದೆ ದಾನೆ ಯಾನು ಬುಲಿತಂದ ಅತ್ತು ಈರ್ ಬುಲ್ತಾಡ ತೊಂದರೆಜ್ಜಿ ಪಬ್ಲಿಕ್ ಬುಲಿಪೋಡು ಅಂಚಿನ ಸ್ಟೋರಿ ಎಂಚಂಡು ಸ್ಟೋರಿ ಎಂಚಂಡು ಸ್ಟೋರಿ ಬಂದ್ಪೆ ಸರ್ ಬಾರಿ ಶೋಕದ ಸ್ಟೋರಿ ಎಂಚಿನ ಕತೆ ಕತೆ ಸ್ಟಾರ್ಟಿಂಗ್ ಕತೆ ಸ್ಟಾರ್ಟ್ ಆಪುನು ಕತೆ ಸ್ಟಾರ್ಟ್ ಆನಾಗ ಇಂಚ ಲೈಟ್ ಇಂಚ ಆನಾಗ ಪುರಿ ಜಾಲ್ಡುಗಳು ಒಂದು ಬುಲ್ತೊಂದುಪ್ಪಿ ಜಾಲ್ಡುಗಳು ಬಜಾಗ ಬುಲ್ಪುಗ ಕಾಂಡೆದ ಪುಲ್ಯ ಕಾಂಡೆ ಬುಲ್ತೊಂದು ಪುನೇನು ಆಮೇಲೆ ಕೇನ್ವಿ ಆನ ಬುಲಿಪುಗ ಐ ಬಲ್ತೊಂದು ಬರ್ತದೆ ಮನ ಕೈ ತಡೆ ಬತ್ತ ಬರ್ಪ ಕೇನ್ವಿ ಸರ್ ದಾಯ ಬುಲಿಪುನು ಆಯ್ನ ಸ್ಟೋರಿ ಪನ್ಪೆ ಸರ್ ಎಂಚಿನ ಸ್ಟೋರಿ ಗೊತ್ತಲ್ಲ ಆ ಸ್ಟೋರಿ ಕೇಂದ್ರದಾಯ ಕೂಡ ಬುಲಿಪೇರು ಶುರು ಮಾಡ್ಪಿ ಅಂದ ಬತ್ತಿನ ಬುಲಿಪಿ ಅಂಚಿನ ಸ್ಟೋರಿ ಸರ್ ಅಂದ ಅಡೇಗಿ ಕ್ಯಾಮರಾ ಸೀದಾ ಅಂಚಿ ಹೋಗ್ಬಿಡು ಓಡಿಗಿ ನಮ್ಮ ಕೊಡೊಂಜಿ ಸ್ಟೋರಿ ತಾಡಿ ಸ್ಟೋರಿ ತಡಿದ ನಮ್ಮನೆ ಕೊಂಡೋಡ ಅಂದ ನಮ್ಮನೆ ಅವು ಕ್ಯಾಮರಾಮ್ಯಾನ್ ಉಳ್ಳೇರು ಈರ್ಕೊಂಡು ನೋಡಿದ್ಜಿ ಕ್ಯಾಮರಾಮ್ಯಾನ್ ಉಳ್ಳೇರು ಸರ್ ಮರೆ 1 ಲಕ್ಷ ಎಂದು ಆವತ್ತ ಮರೆ ಕಾಸು 1 ಕೋಟಿ ಪಾಡ್ದಾರತ್ತೆ ಸರ್ 1 ಕೋಟಿ ತುಲೆ ಡಬಲ್ ಆಪುಂಡು ಗ್ಯಾರಂಟಿ ಇದು ಪಣ ತುಳು ಫಿಲ್ಮು ತುಳು ತಗೊಳ್ಬರ ಬತ್ತ ತೂಪು ನಚ್ಚಿನ ಫಿಲ್ಮು ನಾನು ಬುಲ್ಪೇರತ್ತ ಮರೆ ತೂಲೆ ಸರ್ ಈರೆಂಚಿನ ದಯ ಪೋಡಿವಾರು ಅವಲಿ ಕ್ಯಾಮರಾ ಆಡೆಗೆ ಹೋಗ್ಬಿಡು ಅವಳು ಸರ್ ಸ್ಟೋರಿ ಸ್ಟಾರ್ಟ್ ಆಪಿನಿ ಸ್ಟೋರಿ ಅಲ್ಪನ ಸ್ಟೋರಿ ಅವಳು ಸ್ಟಾರ್ಟ್ ಆಪಿನಿ ಎಂತ ಸ್ಟೋರಿ ತುಲೆ ಸರ್ ಫಸ್ಟಿಗೆ ಪುಲಿಯ ಕಾಂಡದ ಸೀನ್ ಇಂಚ ಕ್ಯಾಮರಾ ಆನ್ ಆನಾಗ ഒരു ഹീറോ ആയേ തെമ്മളത്തൊന്നും ഇല്ലാതെ ജെത്തിനകത്ത് ലാക്കൊന്ന് ಬರ್ಪಿ ತೆಮ್ಮಲತ್ತೊಂದು ಉಲ್ಲ ಹಿಡಿದು ಬರ್ಪಿ ಮನ್ನಗ ಅಮ್ಮ ಅಡಿಗೆ ರೂಮ್ ಹುಡುದು ಕೇಳ್ನು ಮಗ ಆ ತೆಮ್ಮ ಒಂಜಿ ವರಾಂಡು ಐ ಕೊಂಚ ಮರ್ದು ಕಾಣಲ್ಲ ಮಗ ಆ ತೆಮ್ಮ ನಂಚೆನೆ ದೀ వచ్చింది ಬೊಕ್ಕ ಪೋದು ಬನ್ನಾಗ ಮಗ ಮಧ್ಯಾಹ್ನ ಕಜಿಪುಗು ಅಂಜಲ್ ಪತ್ತೊಂದು ಬಲ್ಲ ಮಗ ಅಂದು ಒಂಜಿ ಡೈಲಾಗ್ ಎಡ್ಡ ಒಂಜಿ ಬೇಜಾರ್ದ ಮೀನು ಮರ್ದು ಕಡಪುಡ್ನು ಮರ್ದಕ್ಕೆ ಪೋದು ಬನ್ನಾಗ ಈ ಅಂಜಲ್ ಪತ್ತೊಂದು ಬಲ್ಲ ಮಗ ಅಂದು ಅಂಜಲ್ ಕೆಮ್ಮುಗ ಅಂಜಲ್ ಮೂಗತ್ತ ಮಾರೆ ಕಜಿಪುಗು ಕಜಿಪುಗು ಅಂಜಲ್ ಪತ್ತೊಂಬಲ್ಲ ಅಂದು ಅಂಜಲೇ ಓಡೆ ಮರೆ ಅಂಜಲ್ ಬೂತೆ ವಾಡ್ನ ದಾಯ್ ಸರ್ ಕಾಸಿದ್ದ ಮರೆ ಇದು ಎಂಚಿನ ಸರ್ ಅಂಜಲ್ ಪಾಡ್ನ ಒಂಚೂರು ಸಿನಿಮಾ ಒಂಚೂರು ದುನ್ನ ತೋಜುನು ದುನ್ನಾಗಿ ಬೋಡಾದು ಐಕ್ ಸರ್ ಐಕ್ ಬೋಡಾದು ಸರ್ ಅಂದು ನಾನಾರು ಬಂದು ಅಂಜಲ್ ಪಾಡ್ನಂಡ ಒಂಚೂರು ದುನ್ನ ತಿಕ್ಕೊಂಡು ಸರ್ ಸರಿ ಅಂದ್ ಸರ್ ಅಂಜಲಿಪ್ಪಡು ನಾನು ಯಾನ ಪಂಡದು ಭೂತೇ ಬಾರ್ದಲ್ಪ ನಾದುನ ಬರ್ಚಿ ಮಾರೆ ಅದೇ ಅಂಜಲಿಪ್ಪಡು ಬೊಕ್ಕ ಸರ್ ನೆಟ್ಟೊಂಜಿ ಮೂಜಿ ಬೆಟ್ಟು ಬರ್ಪುಂಡು ಸರ್ ಈ ಬೆಟ್ಟು ಮೂಜಿ ಬೆಟ್ಟು ಬರ್ಪುಂಡು ಸರ್ ಫಸ್ಟ್ಗೆ ಒಂಜಿ 3/4 ಗಂಟೆದ ಬೆಟ್ಟು ಸರ್ 3/4 ಗಂಟೆದ ಬೆಟ್ಟು ಹೆಂಚಿನ ಪೆಟ್ಟು ಸರ್ 3/4 ಗಂಟೆ ಐದು ಬೊಕ್ಕ ಇಂಟ್ರೋಲ್ ಆನಾಗ ಒಂಜಿ ಬೆಟ್ಟು ಅರ್ಧ ಗಂಟೆದ ಬೆಟ್ಟು 3/4 ಗಂಟೆ ಅರ್ಧ ಗಂಟೆದ ಬೆಟ್ಟು ಬೊಕ್ಕ ಕ್ಲೈಮ್ಯಾಕ್ಸ್ಗೆ ಒಂಜಿ 3/4 ಗಂಟೆದ ಬೆಟ್ಟು ಉಂಟು ಸರ್ 3/4 ಗಂಟೆದ ಬೆಟ್ಟು ಬೊಕ್ಕೊಂಜಿ ಒಂಜಿ ಬೆಟ್ಟು ಕಮ್ಮಿ ಅಲ್ಪರ ಆಪುಜಿ ಸರ್ ಕಮ್ಮಿ ಮಲ್ಪೋಡು ನಾನು 2,500 ರೂಪಾಯಿ ಕೊರೋಡ ಆಪುಂಡು ಇದು 2,500 ರೂಪಾಯಿ ಕೊರೋಡ ಆಪುಂಡು 2,500 ರೂಪಾಯಿ ಕೊಂಡು ಕಮ್ಮಿ ಆಪುಂಡ 2,500 ಕೊರ್ನದಂಡ ಅವು ಅಂಜಲ್ಗೆ ಬಡದು ಪೆಟ್ಟಾಯಿನಿ ಸರ್ ಅವಳು ಅಂಜಲ್ಗೆ ಆಯ ಕಾಸು ಕೊಡ್ತಿದ್ಜಾತ ಐಕೆ ಪೆಟ್ಟಾಯಿನಿ ಅವಳು ಕಾಸು ಕೊರ್ನದಂಡ ನಮ್ಮ ಪೆಟ್ಟು ಮಲ್ಪೋಡು ನಿಜ್ಜಾತ ಅಪ್ಪಡಿ ಎಲ್ಲ ಕಾಸು ಕೊರ್ಪ ಪೆಟ್ಟು ಚೂರು ಕಮ್ಮಿ ಅಲ್ಪಡ ಪೆಟ್ಟ ಕಾಸು ಕೊರಿ ನಾನು ಪೆಟ್ಟು ಕಮ್ಮಿ ಮಲ್ಪೋಡು ಅವಂದಿ ಬೊಕೊಂಜಿ ಪದ್ಯ ಬರ್ಪುಂಡು ಸರ್ ಸಾಂಗ್ ಓ ಪದ್ಯ 4 ಸಾಂಗ್ ಬರ್ಪುಂಡು 4 ಸಾಂಗ್ ಬರ್ಪುಂಡು ಓ ಪುರ ಬಾರಿ ಶೋಕದ ಸಾಂಗ್ ಸರ್ ಎಂಚ ಪಂತಿರ್ ಗೊತ್ತುಂಡಿ ಸಾಂಗ್ ನಮ್ಮ ಪಿಕ್ಚರ್ ಹೊಣ್ಣ ಸಾಂಗ್ ಬಾರಿ ಶೋಕದ ಸಾಂಗ್ ಸರ್ ಆ ಒಂಜಿ ಸಾಂಗ್ ಮೀನ್ ದ ಮಾರ್ಕೆಟೆಡ್ ಬರ್ಪುಂಡು ಸರ್ ಮೀನ್ ದ ಮಾರ್ಕೆಟೆಡ್ ಬಿಡ್ತು ಬಿದೆ ವಾರಜ್ಜ ಅದು ಪಿಕ್ಚರ್ ಅಂಚೆ ಉಂಟು ಸರ್ ಈ ಮೀನ್ ದ ಮಾರ್ಕೆಟೆಡ್ ಈರ್ಕೊರ್ನ 2,500 ರೂಪಾಯಿ ಅಕ್ಕ ಕೊರ್ದು ಇಂಚ ತಿರ್ಕಿನಾಗ ಆಮೇಲೆ ಹೀರೋಯಿನಿ ಬಟ್ಟಿಡ್ ಬೂತಾಯಿ ಬತ್ತೊಂದು ಬರೋದು ಪಾಲು ಬೂತಾಯಿ ಆ ಹೀರೋಯಿನಿಗೆ ತಾಂಟುನು ಹೀರೋ ತಾಂಟನಾಗ ಬಟ್ಟಿಡಿತ್ತಿನ ಬೂತಾಯಿ ಚೆಲ್ಲು ನಿಂಚ
ಬಟ್ಟೆ ಹಿಡಿದು ಪೂಜೆಲ್ಲ ಉಣ್ಣತ್ತ ಮರೆ ಅತ್ತ ನಮ್ಮೇಟು ಭೂತಾಯಿ ಸರ್ ಹೆಚ್ಚಿನ ಮರ ದುಡ್ಡು ಇಜ್ಜಿ ಮರೆ ಆತ ಭೂತಾಯಿಗೆ ಒಂಚೂರು ಖರ್ಚು ಮಾಡ್ಕೊಡಮ್ಮ ಸರ್ ಇದು ಅದ ಅವಂದೆ ಅಂಚೆ ಚೆಲ್ಲುನು ಅವಳೊಂದು ಸಾಂಗ್ ಸರ್ ಅವಳೊಂದು ಸಾಂಗ್ ಬುಕ್ಕೊಂಜಿ ಸಾಂಗ್ ನಮ್ಮ ಯಾನು ಮೀನು ಮಾರ್ನವಳು ಮಲ್ಪೊಡದಿತ್ತೆ ಮೀನು ಮೂರು ನವಲು ನಮ್ಮ ಮೀನು ಮೂರು ನವಲು ಮಲ್ಪ ರಾಬುಜಿ ಅವು ಕಾಂತಾರಾಗ ಪಾಡ್ದಾಂಡು ಕಾಂತಾರಾಗ ಅವೇ ಸಿಂಗಾರ ಸಿರಿಯೆ ಐಟು ಮೀನು ಮೂರುನ ಸೀನ್ ಉಂಡತೆ ಸರ್ ಅವು ಕಾಂತಾರಾಗ ಪಾಡ್ಡಿಂದು ಫಸ್ಟ್ ಯಾನ್ ಅಂದಪ್ಪ ಯಾನ್ ಎನ್ನ ಪಿಕ್ಚರ್ಗೆ ಸೆಟ್ ಮಲ್ತಿನ ಅವು ವೈಕ್ ಪಾಡಿ ಸರ್ ಅಂಚದೆ ಯಾನಿತ್ತೆ ಬೇತೆ ಅವು ಸೆಟ್ ಮಲ್ತೆ ಅವು ಮೀನ್ದ ಟೆಂಪ ಬತ್ತದ ಉಂಟುದಾನಾಗ ಹೀರೋಯಿನ್ ಮೀನ್ ದೆಪ್ಪೆರೆ ಹೋಗ್ಬೋದು ಸರ್ ಮೀನ್ ದೆಪ್ಪೆರೆ ಹೋನಾಗ ಅಡೆ ಕೊಂಚ ಪುಚ್ಚ ಬರ್ಪುನು ಪುಚ್ಚ ಬಂದಾಗ ಅವಳೊಂಜಿ ಸಾಂಗ್ ಸರ್ ಹೂ ಸಾಂಗ್ ಮಿಯಾ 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 ಪೂಚೆ ಅವು ಎಡ್ಡೆ ಸಾಂಗ್ ತಮಿಳ್ ಅದು ಅವು ಯಾನೇ ಹೊರ್ತೀನಿ ತಮಿಳ್ಗಳು ಯಾನೇ ಹೊರ್ತವೆ ಅವೇನಿತ ತುಳುಕು ಅವೇನಿ ತುಳುಕೊಂಡು ಅವಂದಿ ಬಾರಿ ಶೋಕದ ಸಾಂಗ್ ಬಾರಿ ಶೋಕ ಬೈದನು ಸಾಂಗ್ ಅಂದನ್ನ ಕೇಡಿ ಉಂಟಾ ಕೇಡಿ ಉಂಟು ಬುಕ್ಕೊಂಚು ಅಣ್ಣ ಸರ್ ಒಂಜಿ 2.5 ಲಕ್ಷ ಒಂಜಿ ಡ್ರೋನ್ಗೂ ಖರ್ಚು ಹಾಕೊಂಡು ನೀರು ಕೋರೋಡ್ ಹಾಕೊಂಡು ಡ್ರೋನ್ ಬಂಡ ಅವು ಮಿತ್ತಿಡ್ದು ನಂಗೆ ಒಂದು ದೆಪ್ಪೆರೆ ಮಿತ್ತಿಡ್ದು ಪೂರ ನಂಗೆ ವಿಡಿಯೋ ಮಾಡಿ ಪೋಡದಂಡ ಡ್ರೋನ್ ಮಾಡ್ತಿ ಮಿತ್ತಿಡ್ಬೋದು ಬೋರ್ಡ್ ಸರ್ ನಾನು ಸಾರಿ ಮಿತ್ತಾರ ಬೇತಾ ಒಂದು ಕ್ಯಾಮರಾ ನಡ ಕೋರ್ದು ಕಡೆ ಬಿಡ್ಲಿ ಮಿತ್ತಿನ ಬುರ ಅಂತೆಪ್ಪೆ ಇರ್ದೆಪ್ಪರ ಅಂಚ ಆಪುಂಡ ಅಂಚ ಮಲ್ಪೊಲಿ ಕಾಸು ಕಮ್ಮಿ ಕರ್ತೀನಿ ಮುಗಿಯೋಡು ಬೊಕ್ಕ ಒಂಜಿ ಸಾಂಗ್ ನಮ್ಮ ಸಿಂಗಾಪುರ ಮಲ್ಪೊಡ ಆಪುಂಡು ಸರ್ ಸಿಂಗಾಪುರ ಬೊರ್ಚನ್ನ ದೂರ ಸಿಂಗಾಪುರ ಬೋರ್ಡ್ ಸರ್ ದಾಯ ಗೊತ್ತಲಿ ಅವಳು ಹೀರೋಯಿನಿ ಅವು ಪಣ್ಣ ಜಾಗೆ ಪಂಡ ಫುಲ್ಲು ನಮ್ಮ ಮೀನು ನುಂಗೆರ ಬಾರ್ದುಪ್ಪುಂಡು ಸಿಂಗಾಪುರ ಐತ ನಡುಟೆ ಹೀರೋಯಿನಿ ಇಂಚ ಬರ್ಪುಂಡು ಒಂಜಿ ಸೀನ್ ಅವು ಎಡ್ಡೆ ಸಾಂಗ್ ಅವು ಕುಂದಾಪುರ ಮಲ್ತನ ಕುಂದಾಪುರ ಮಲ್ತನ ಆಪುಜ ಅವು ಕಾಂತಾರ ಮಲ್ತದ ಆತನ ವೈರಲ್ ಆತನವು ಕಾಂತಾರ ಮಲ್ತಿರತ್ತ ನಮ್ಮ ಸಂಘ ಮಲ್ಪಗಣ ಗುರುಪುರ ನಮ್ಮ ಸಿಂಗಾಪುರ ಬೋರ್ಡ್ ಬಾರ್ದು ಮಲ್ಪಗಣ ಅವ್ನು ಮೀನು ನುಂಗೇರ ಜಾಗ ಎತ್ತು ನಾನು ಮಲ್ಪೊಲಿ ಸರ್ ಅವ್ನು ಒಂದು ಕೇಡಿ ಉಂಟಾ ಕೇಡಿ ಕೇಡಿ ವಿಲನ್ ಒಂಜಿ ರೋಲ್ ಉಂಟು ಸರ್ ಒಂಜಿ ರೋಲ್ ಉಂಟು ಕೇಡಿ ಇತ್ತಿನ ಇನ್ನು ಎನ್ನ ಜನ ಕೂರು ಹೌದು ಸರ್ ಕೇಡಿ ಇತ್ತಿನ ನಾವು ಎನ್ನ ಜನ ಕೂರು ಆಕ್ಟರ್ ಅಂದದ ಆಕ್ಟರ್ ಬೊಕ್ಕ ನನ್ನೊಟ್ಟಿಗೆ ತಾರದೆ ಪೆರಾರ್ನಿ ಚಿನ್ನ ಸರ್ ತಾರೈ ದೆಪ್ಪುನ ಇಬ್ಬರು ಆಕ್ಟಿಂಗ್ ಬರುವ ಸರ್ ತಾರೈ ದೆಪ್ಪುನ ಇಬ್ಬರು ಆಕ್ಟಿಂಗ್ ಮಲ್ಪರಾವ ನಿಕ್ಲ ಇಟ್ಟೆ ಪೋಯಿನ ಮಗ ನಿಕ್ಲೆ ಪ್ರತಿಭೆ ಉಂಡು ಬಂದು ತೂಪಿದಾರೆ ನಿಕ್ಲೆ ಬಂದು ಆಯ್ತು ತಾರ ದೆಪ್ಪನ ಆಯ್ತಾ ಗುರಿ ಒಕ್ಕನ ಆಯ್ತಾ ಮೀನು ಮಾರನ ಆಯ್ತಾ ಅಂದು ನಿಕ್ಲೆ ಅವಕಾಶ ಕೊರ್ಲೆಯಾ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.